ಅವಳು ಮೋರ್ಲದ ರಾಜೇ ಬಂಡ ಬಾರಿ ಪಾನ್ಲ ಬುದರ್ದೇರು ಅವು ಬೇರೆ ಕಾಡುಬೆಟ್ಟು ನಾರಾಯಣ ರೈಕ್ಲೆ ಕೊಡ್ತಾನೆ ಇರು ಬಾರಿ ಮೆಡ್ಲು ಮಂತಂಡ್ ಸತತವಾದ ಮೆಡ್ಲು ಮಂತನೆ ಇರು ಯಾನ್ ಶಾಲೆ ಪೋನಾಗನೆ ಇರುತ್ತಾ ಅಂಬಳ ಸಂಜಿ 18 ವರ್ಷ ನೇನೆ ರೆಡ್ಡೆ ಕಂಜಿಲ ಎದ್ದುತ್ತದೆ ಯಾನ ಇರು ಸಾಂಕದೆ ಐದಕ್ಕ ಎನ್ನ ಪೊಪ್ಪೆ ತೀರಿ ಕೃಷಿಕೇರಿ ಪ್ರತಿ ವಿಭಾಗೋಡ್ಲ ನಾವು ಮೆಡ್ಲ ಆತನ ನಾಯರ್ದ ಇಲ್ಯ ಬಲದ ಇಲ್ಯ ಬಲದ ಮಲ್ಲೊಡ್ಲ ಮೆಡ್ಲು ಮಂತ ಐದಕ್ಕ ನಾಯರ್ದ ಒಂಜಿ 4 ವರ್ಷ ನಿರಂತರವಾದ ಮಲ್ಲ ಇರು ಕಟ್ಟದ ಐಟ್ಲ ಮೆಡ್ಲ ಆತನ ಐದಕ್ಕ ಕಣಪಲ 1 ವರ್ಷ ಕಟ್ಟಿಯ ಕಟ್ಟನ ದಿನನೇ ಕಣಪಲ ವೇಣೂರು ಕಂಬ ಫಸ್ಟ್ ಮೆಡ್ಲ ವಿಜ್ಞಾಗಲು ತಾಪತ್ರ ಯಾನ್ ಮತ್ತು 25 ವರ್ಷ ಇರು ಕಟ್ಟಡಲ್ಲ ಯಾನ್ ಬಯ್ಯ ಬೋಂತೀನಿ ಆಯ್ನೆ ಇರುನು ಪೂರ ತೂಂದಿತ್ತೇನೆ ಪೂರ ವ್ಯವಸ್ಥೆನೆ ಆಯ್ನೆ ಮಂತಂದಿತ್ತೇನೆ ತಾನೇ ವಿಧಿ ನಿರ್ಣಯ ದಾಲ ಮನ್ ಬೇರೆ ಆಪುಜಿ ಇಂಗ್ಲಿ ಒಂಜಿ ಕಣ್ಣು ಬೈಲಕ್ಕ ಆತಂಡ್ ಅಂಡ ನಮ್ಮ ಈ ಕಂಬಳದಿನ ಮುಂದುವರಿ ಪಡತ್ತ ಅದಕ್ಕೋಸ್ಕರ ಇಂಚಾಲ ಮಂತಂದಿಲ್ಲ ಆತ್ಮೀಯ ವೀಕ್ಷಕರೇ ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಿಲ್ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಕೊಂಡು ವಾಯ್ಸ್ ಪುತ್ತೂರದ ಮಾತಾ ವೀಕ್ಷಕರೆಲ್ಲ ನಮಸ್ಕಾರ ನಮ್ಮೈನಿ ನರಿಂಗಾನದ 4ನೇ ವರ್ಷದ ಲವಕುಶ ಜೋಡುಕರೆ ಕಂಬಳ ಕೊಟ್ಟಡಲ್ಲ ನಮ್ಮಟ್ಟು ಗುಲ್ಲೇರು ಎರ್ಲನ ಯಜಮಾನ್ರು ನರಿಂಗಾನ ಲವಕುಶ ಜೋಡುಕರೆ ಕಂಬಳದ ಪ್ರಧಾನ ಸಂಚಾಲಕರು ಮೋರ್ಲಾ ಗಿರೀಶ್ ಆಳ್ವರು ಸರ್ ನಮಸ್ಕಾರ. ನಮಸ್ತೆ. ಇರ್ನ ಊರದ ಕಂಬಳ ಅಂಚ ಇರ್ನ ಟೆಂಟ್ ತುಂಬಾ ಕುಲ್ಲೊಂದುಲ್ಲ ಇದೊಂಜಿ ಮೋರ್ಲದ ಕಂಬಳ ಇತಿಹಾಸ ಪನ್ಪುರಂಡ ಸರ್ ಏರು ಕಟ್ಟಿಯಾರ ಒಂದ್ 8 ವರ್ಷದ ಕಂಬಳ ಇತಿಹಾಸ ಎಂಗ್ಲ ಮೋರ್ಲಡ್ ಒಂಜಿ 30 ವರ್ಷ ದುಂಬು ಮೋರ್ಲಡೆ ಕಂಬಳ ಆತಂಡ್ 3 ವರ್ಷ ಮೋರ್ಲಡ್ ಕಂಬಳ ಆತಂಡ್ ಮೋರ್ಲ ವಿಶ್ವನಾಥ್ ಶೆಟ್ರು ಏರು ಕಟ್ಟದಿತ್ತೀರು ಆರೇ ಕಂಬಳ ಮಂತೀರು ಮೋರ್ಲ ಕರುಣಾಕರ್ ಶೆಟ್ರು ಇತ್ತೀರು ಅಂಜನೆ ಮೋರ್ಲ ಚಂದ್ರ ಶೆಟ್ಲ ಏರು ಕಟ್ಟದಿರು ಬೊಕ್ಕ ಮೀನಂಕೋಡಿ ಶೇಖರ್ ಶೆಟ್ಲ ಏರು ಕಟ್ಟದಿರು ಆಸುಪಾಸು ನಮ್ಮ ಇರುತ್ತಾಗ್ಲಿ ಕೃಷಿಕೀರು ಆಡೆಲ್ಲ ಮೋರ್ಲಡ್ ಅಪಘಾತ ಕಾಲಡು 30 ವರ್ಷ ದುಂಬು ಬಸ್ಸು ವೆಹಿಕಲ್ ಬರಂದನ ಸಮಯ ಇಡ್ಲ ನಮ್ಮಲ್ಪ ಕಂಬಳ ಆತಂಡ್ರಿ ನಡತ್ ಬತ್ತದ ಕಂಬಳ ಆತಂಡ್ 3 ವರ್ಷ SSC ಕಂಬಳ ಬೊಕ್ಕ ನಮ್ಮ ಅವಳು ಮೋರ್ಲದ ರಾಜೇ ಬಂಡ ಬಾರಿ ಪಾನ್ಲ ಬುದರ್ದೇರು ಅವು ಬೇರೆ ಕಾಡುಬೆಟ್ಟು ನಾರಾಯಣ ರೈಕ್ಲೆ ಕೊಡ್ತಾನೆ ಇರು ಬಾರಿ ಮೆಡ್ಲು ಮಂತಂಡ್ ಸತತವಾದ ಮೆಡ್ಲು ಮಂತನೆ ಇರು ಮೋರ್ಲದ ರಾಜನ ಇಡೇಕೋರಿ ಕದ್ರಿ ಸೇಸು ಪೂಜಾರ್ಲಿಗೆ 5 ಬೊಕ್ಕ ಕಾಡಬೆಟ್ಟು ಪೋಯಿನಿ ಸತತವಾದ ಮೆಡ್ಲು ಮಂತನ ನಮ್ಮ ಮೋರ್ಲದೇರು 5 ಬೊಕ್ಕ ಎಂಕ್ಲೊಂಜಿ 30 ವರ್ಷ ಅಂಡ್ ಪ್ರತಿ ಭಾಗೋಡ್ಲ ಏರು ಕಟ್ಟದ ಬಹುಮಾನ ಪಡೆತ ಸೊ ಸ್ಟಾರ್ಟರಿಗೆ ಪಜೀರ್ ಕೇದಗೆ ಬೇಲು ಕಂಬಳ 25 ವರ್ಷ ಅಂಡ್ ಆ 25 ವರ್ಷನ ನಿರಂತರವಾದ ನಮ್ಮ ಇಲ್ಲಿ ನಾಯರ್ದಲ ಇಲ್ಲಿ ಬಲ್ಲದಲ ಒಗ ನಾಯರ್ದ ಇರು ಕಟ್ಟದ ಗಿಡ ಒಂದಿತ್ತ ಮೆಡ್ಲ ಆದಿತ್ತಂಡ್ ಇಲ್ಲಿ ನಾಯರ್ದ ಸ್ಟಾರ್ಟರ್ ಕಟ್ಟ್ಯ ಒಂದ್ 10-25 ವರ್ಷ ತುಂಬು ಇಲ್ಲಿ ನಾಯರ್ದ ಸ್ಟಾರ್ಟರ್ ಕಟ್ಟ್ಯ ಆ ನಾಯರ್ದ ಇಟ್ಟು ಎಂಗ್ಲಿ ಪುತ್ತೂರು ಕಂಬಳಡ್ ಮುತ್ತಪ್ಪನ ಕಂಬಳಡ್ ಎಷ್ಟು ಇರು ಬತ್ತಿತ್ತಂಡ್ ಅಪಗ ಮನವಲ್ಲ ಪ್ರೈಸ್ ಬುರೆತ್ತಂಡ್ ಆ ಕಂಬಳಡ್ 250 ಜೊತೆ ನನ್ನ ಇಲ್ಲೇ ಇರುತ್ತ ಇರ್ಲು ಐಟ್ ನಂಗೆ ಫಸ್ಟ್ ಮೆಡ್ಲ ಆತಂಡ್ ಪುತ್ತೂರು ಕಂಬಳ ಪ್ರಥಮ ಕಂಬಳ ಬಾರಿ ಗೌಜಿದ ಕಂಬಳ ಅಲ್ಲ ಐಟ್ ನಂಗೆ ಪ್ರಥಮ ಭವನ ಆತನ ಮೂಜಿ ದಿನ ನಾನು ಆತನ್ 2 ಮೂಜಿ ಅಂತ ಬಾರಿ ಗೌಜಿದ ಕಂಬಳ ಅದು ಕಂಟಿನ್ಯೂ ಇಂಕಲು ಮುಲ್ಪತ್ತು ಕಂಬಳ ಬಾರು ಕೂರುಗಳ ಕಂಬಳ ಹೋಗ್ತಾರೆ 2 ಜೊತೆ ನಾಯರ್ ದೇವ್ರ ಇಂಕಳ್ಳ 3 ವರ್ಷ ಕಂಟಿನ್ಯೂ ಇತ್ತನು 2 ವರ್ಷ ನಾಯರ್ ದೇವ್ರ 3 ವರ್ಷ ಕಂಟಿನ್ಯೂ ಗಿಡದ ಅದು ಕಂಟಿನ್ಯೂ 30 ವರ್ಷ ಕಂಬಳದ ಪಯಣ ಇಂಕಲ್ನ ಬೊಕ ಮೋರ್ಲ ಇತಿಹಾಸ ಬಂಡ ಮೋರ್ಲ ಸರ್ ಪ್ರಥಮವಾದ ಎಂಕಲು ಪ್ರಥಮವಾದ ಮೋರ್ಲಡ್ ವಿಶ್ವನಾಥ್ ಶೆಟ್ರು ಏರು ಕಟ್ಟಿರು ಎನ್ನ ಫ್ಯಾಮಿಲಿ ಎಂಕುಲು ಯಾನ್ ಶಾಲೆ ಪೋನಾಗನೆ ಇರುತ್ತಾ ಅಂಬಳ ಸಂಜಿ 18 ವರ್ಷ ನೇನೆ ರೆಡ್ಡೆ ಕಂಜಿಲ ಎದ್ದುತ್ತದೆ ಯಾನ ಇರು ಸಾಂಕದೆ ಐದಕ್ಕ ಎನ್ನ ಪೊಪ್ಪೆ ತೀರಿ ಕೃಷಿಕೀರು ಒಂಜಿ ಮಧ್ಯ ಅಂದ್ ಎಂಕಲ ದುಂಬು ಇಲ್ಲಲು 2 ಜೊತೆ ಇರು ಇತ್ತನು ನಮ್ಮ ಇರು ಸಾಗುಳಿ ಇತ್ತನು ಸಾಗುಳಿದ ಮುಖೇನ ಕಂಬಳ ಪೋಂದಿತ್ತ ಐದ ನಂತರ ಎಂಕುಲು ಒಂಜಿ ಉದ್ಯೋಗ ಮತ್ತೆ ನಮ್ಮ ಇರು ಸ್ಟಾರ್ಟ್ ಮಂದ ಅಂದ್ರೆ ನಿರಂತರವಾದ 30 ವರ್ಷ ನಮ್ಮ ಏರು ಕಟ್ಟಿ ಪ್ರತಿ ವಿಭಾಗೋಡ್ಲ ನಮ್ಮ ಮೆಡ್ಲ ಆತನ ನಾಯರ್ದ ಇಲ್ಯ ಬಲದ ಇಲ್ಯ ಬಲದ ಮಲ್ಲೊಡ್ಲ ಮೆಡ್ಲು ಮಂದ ಅದಕ್ಕ ನಾಯರ್ದ ಒಂಜಿ 4 ವರ್ಷ ನಿರಂತರವಾದ ಮಲ್ಲ ಇರು ಕಟ್ಟದ ಐಟ್ಲ ಮೆಡ್ಲ ಆತಂಡ್ ಅದಕ್ಕ ಕಣಪಲ 1 ವರ್ಷ ಕಟ್ಟಿಯ ಕಟ್ಟನ ದಿನನೇ ಕಣಪಲ ವೇಣೂರು ಕಂಬಳ ಫಸ್ಟ್ ಮೆಡ್ಲ ಆತಂಡ್ ನೀರ್ ಬಾರ್ದು ಅದಕ್ಕ ಮುಗೇರು ಕಂಬಳ 9 ವರ್ಷ ಇವರು ನೀರ್ ಪಾಡಿಜಿ ನಮ್ಮ ಇವರು 1 ವರ್ಷ ಮುಗೇರು ನೀರ್ ಪಾಡ್ದ ನಮ್ ಮೆಡ್ಲ ಆಡ್ ಅಂಚಾದ ನಿರಂತರ ಪೂರಾ ವಿಭಾಗ ಏರು ಕಟ್ಟದ ನಂಗೆ ಪ್ರೈಸ್ ಆಡ್ ಅದಕ್ಕೆ ಒಂಜಿ 5-4 ವರ್ಷ ಕಣ ಅಡ್ಡಬಲೈ ಇಬ್ಬಾಗ ಅಡ್ಡಬಲ ಇಬ್ಬಾಗ 50 ಅಜಿಪ ಮೆಡ್ಲಾವ್ ಎಂಗ್ಲು ಕಾಟಿ ಇರು ಮೋರ್ಲದ ಕಾಟಿ ಬಂಡ ಬಾರಿ ಬುದಾರ್ದೇರು ಎಂಗ್ಲು
ಕುಡ್ಲ ಕಂಬಳಗಾನಗ ಸುರು ಎಂಗ್ಲ ಕಾಟಿಗೆ ಒಂದು ವಿಟ್ಲ ಮರುವಾಳದ ಇರ್ನು ಕೊಣತ್ತದು ಬೊಕ್ಕ ಮೇರ್ನ ವಿನು ವಿಶ್ವನಾಥ್ ಶೆಟ್ಟಿನ ಒಂಜಿ ಇರ್ನು ಕೊಣತ್ತದು ಅಪ್ಪುನು ಕೊಣತ್ತ ಈಗ ಜೊತೆ ಮಂತ ಫಸ್ಟ್ ವರ್ಷನೇ ಎಂಕ್ಲಿಗೆ ಕುಡ್ಲದ ಕಂಬಳ ಅಡ್ಡಬರ ಫಸ್ಟ್ ಮೆಡ್ಲ್ ಆತನೆ ಇತ್ತ ಕುಟ್ಲದ ಒಂದು ವರ್ಷ ಅಂಡ್ ಫಸ್ಟ್ ವರ್ಷದ ಕಂಬಳಡೆ ಫಸ್ಟ್ ಮೆಡ್ಲ್ ಎಂಕ್ಲಿಗೆ ಆತನೆ ಅಡ್ಡಬಲ ಅದಕ್ಕೆ ನಿರಂತರ ಪೂರ ಕಂಬಳ ಎಂಕ್ಲಿ ನಿರಂತರವಾದ ಮೆಡ್ಲ್ ಆತನೆ ಅಡ್ಡಬಲ ಈ ಭಾಗಡ್ಲ ಅಂಚ ಅದು ಕಂಬಳದ ಒಂದು ಹವ್ಯಾಸ ಸರ್ ಈತೆ ಈರ ಈತ ಫಸ್ಟ್ ಈರ್ನ ಪಪ್ಪ ಕಟ್ಟಿಯರ್ ಈರೇನ್ ಕಂಟಿನ್ಯೂ ಮಲ್ತಾನ್ ಬರ್ತದಾರೆ ಓ ಪೂರ ಇರ್ಲಿತ್ತ ಸರ್ ಏತೆ ಪಂಡ ಜಾಸ್ತಿ ಆದ ಮೆಡ್ಲ್ ಮಲ್ತುಕೊರ್ನ ಇರ್ಲಿ ಎಂಕ್ ಜಾಸ್ತಿ ಮೆಡ್ಲ್ ಮಂತನ ಅಪಗ ಎಂಕ್ ಕಾಟಿ ಇರುವೆ ಮರವಾಳದ ಕಾಟಿ ಒಂಜಿ 40 ಮೆಡ್ಲ್ ಮನ್ಪೆ ಮರವಾಳದ ಇರ್ಬೇಕಂತ ಮರವಾಳದ ಅನ್ಪತ್ತ ಪೈಯೊಟ್ಟು ಅಣ್ಣ ಇತ್ತಂಡು ಬಟಡ್ ನಂದಳಿಕೆ ಹಿಡಿತಂಡು ಇದಕ್ಕೆ ಪೈಯೊಟ್ಟು ಕೊರಿಯರು ಪೈಯೊಟ್ಟದು ಮರವಾಳದ ಕುಂಡಾಡು 5 ಒಕ್ಕ ಜಯಂತ್ ದಾಸ್ 5 ಒಕ್ಕ ಇನ್ ನಮ್ಮ ಕೊಣತದ ನಂಗೆ ಕಂಟಿನ್ಯೂ ಮೆಡ್ಲಾಂಡ್ ಒಂಜಿ 3 ವರ್ಷ ನಂಗೆ 10 ವರ್ಮ ನಂಗೆ ಆ ಸಮಯ ಸೀರಿಯಸ್ ಇಂದಿತ್ತನ ಇಂಕ್ಲಿಗೆ ಅಡ್ಡಬಲ ಇಬ್ಬರು 3 ವರ್ಷ ನಿರಂತರವಾದ ಇಂಕ್ಲಿ ಮೆಡ್ಲಾತ ಕಾಟಿಗೆ ಅಪ್ಪು ಇತ್ತು ನಮ್ಮ ಅಪ್ಪು ಕರಿಂಜ ವಿನೂಚರ ಶೆಟ್ಟಿ ನಿರಂತರವಾದ ಮೆಡ್ಲಾಂಡ್ ಗಿಡ ಇಂಕ್ಲಿಗೆ ಗೌಡ್ರು ಲೋಕಾಯಿ ಆರಿಜೇರು 5 ಒಕ್ಕ ಇಂಕರು ಒಂಜಿ 2-3 ವರ್ಷ ಅಂಬೇರು ಗಿಡ ನಾರ ಯುವರಾಜ್ ಏನ್ರಿ ಗಿಡದಿರು ಯಜಮಾನ್ರ ಅದು ಬೋಕ ಅನ್ನಿ ಶೆಟ್ರಿ ಅನ್ನಿ ಮುಲಿಕಾರಿ ಅನ್ನಿ ದೇವಾಡಿಗೆ ಆರ್ಲ ನಮ್ಮ ಗಿಡದಿರು ಅಂಚೆ ಹಿರಿಯಾಕುಲು ಪೂರ ಇರು ಗಿಡದಿರು ನಮ್ಮ ಡಬಲ್ ಐಡ್ ಮಸ್ ಮೆಡ್ಲ ಆತನ ಅಪ್ಪಲಾಂಡ ಅವು ಹತ್ತಂದ ಬೇತು ಅದಕ್ಕ ಬೋಳದ ಶಂಕರನಿಗೆ ತೊಂಡ ನಂದಳಿಕೆದ ಪಾಂಡುನದೆ ತೊಂಡ ಬಂಡೋದ್ರಿಗ ಎಲ್ಯ ಪಾಂಡುನದೆ ತೊಂಡ ಐದು ತುಂಬು JCP ತೊಂಡ JCP ಇಡ್ಲಿಕ್ಕೆ ಜೈನಾಜಿ ಮೆಡ್ಲ JCP ಏರು ಬಂಡ ಮೀರ್ನ ಸುರತ್ಕಲ್ ಕಾಪುಗಳಿದೇರು ತಡಂಬ ಇಲ್ದೇರು ಐಟ್ಲೊಂದು ಜೈನಾಜಿ ಮೆಡ್ಲ ಆತನ ಬಾರಿ ತಾಡ್ ನೀರು ಎಂಗ್ಲೆಲ್ಲಾಡೆ ಬತ್ತು ಸರಿ ಸಮಾಧಾನ ಆಡೈಕ್ ಅವಲ್ಲ ಗೆತೊಂಡ ಅಂತೂ ನಮ್ಮ ಗೆತೊಂಡೇರು ಪೂರ ಮೆಡ್ಲ ಆತನ ಇತ್ತೆ ನಮ್ಮ ಮಾನಿದೇರು ಗೆತೊಂಡ ಗೆತೊಂಡ ಬೊಕ್ಕ ಪಡಿವಾಲ್ ಸರ್ ರಾಜನ್ ಗೆತೊಂದ ಇತ್ತೆಲ ಉಂಡು ಬೊಕ್ಕ ಇತ್ತೆ ಮುಲ್ಕಿ ಕಂಪ್ಲೇಟ್ ನಮ್ಮ ಮಾಣಿದ ಮಿನ್ನುಲ ಬೊಕ್ಕ ಇದು ಮಾಳದ ಮಿನಿ ತಾಟೆ ಅವಕ್ಕೆ ಮೆಡ್ಲ ಐಕ್ ಮೆಡ್ ಕಂಪ್ಲೇಟ್ ಸೆಮಿಕ್ ಮುಟ್ಟ ಇತ್ತ ನಾಯರ್ಡ್ ಪೂರ ಮೆಡ್ಲ್ ನಾಯರ್ಡ್ ಮೆಡ್ಲು ಅಂತ ಇಂಕ್ಲೊಂಜಿ ಬಾರ್ಕೂರ್ ಶಾಂತರಾಮನ್ ಇರು ಒಂಜಿ ಅವು ರೆಂಜಾಲ ಕಾರ್ಯದ ಬೊಳ್ಳೆರು ಬಾರಿ ಹೇಳು ಇಂಕ್ಲಿ ಸುಮಾರು ಮೆಡ್ಲು ಬಂದ ನಾಯರ್ಡ್ 5 ಒಕ್ಕ ಮೀರ್ನ ನಮ್ಮ ಬಾರ್ಕೂರ್ ಶಾಂತರಾಮಣ್ಣ ಒಂಜಿ ಇರುಗೆ ತೊಂಡ ಅವು ಜತ್ತಿ ಕಂಪ್ಲೀಟ್ ಮೆಡ್ಲು ಬಂದ ಇಂಕ್ಲಿ ಅಪಗ ಇಂಕ್ಲಿ ಬೋಳ ಇಂದಿತ್ತನು ಇವು ಗೊತ್ತುಂಡಿ ಬೋಳ ಇತ್ತಂಡು ಅಪಗ ನಮ್ಮ ಫೈಟ್ ಕೊಡ್ತೇನೆ ಒಂಜಿ ಇದು ಬೇಕಲ್ಲ ನಮ್ಮ ಅಲೆವರ್ ತಿಂಕೊಂಡು ರಾಧು ಶೆಟ್ರು ಕುಟ್ಟಿ ಅಪ್ಪ ಎಂಕ್ಲೆ ಸೆಮಿಕ್ ಅವೇ ಬರ್ಬನಿ ಅಲೆವರ್ ಇರುವೆ ಬರ್ಬನಿ ರೆಡ್ ಅವಲ ಬೋಕ ಆ ಇಬ್ಬ ಕೊಡಿ ಎಂಕ್ಲೆ ಅಪ್ಪಗ ಎಡ್ಡೆ ಫೈಟ್ ಕೊರೊಂದಿತ್ತ ಎಂತಂಡಿತ್ತೆ ವಾ ವಿಭಾಗ ಒಂಜಿಗೆ ಅಡ್ಡಪಲಾಯ ಅಂಡ್ ಕನಪಲಾಯ ಬಂಡಾರ ನಾಯರ್ದ ಮಲ್ಲ ಅಂಡ್ ನಾಯರ್ದ ಎಲ್ಲಿಟ್ಲ ಮೆಡ್ಲು ಅಂತ ಪುತ್ರ ಅವು ಎಂಕುಲ ಕೊಡ್ಡಿ ಎಲ್ಲ ಒಂಜಿ ಬೊಳ್ಳೆಲ್ಲ ನಮ್ಮ ಕೊಡ್ಡಿ ಬಲ್ಲಡ್ ಎಂಕುಲು ಒಂಜಿ ಮುಲ್ಪ ಬೇರೆ ವಿನು ವಿಶ್ವನಾಥ್ ಶೆಟ್ಟಿ ಒಂಜಿ ಎರುಗೆ ತಂದಿತ್ತ ಆಯ್ಕೆ ಒಂಜಿ ಕೊಳಕ್ಕೆ ಎರು ತೆಗಿದಿತ್ತನಪ್ಪ ಐನ್ ಪಾಡ್ದು ಅಂತ ಒಂಜಿ ಎಲ್ಲಿ ಪೂರ ವಿಭಾಗ ಕಟದ ಮೆಡ್ಲ ಆತನ ಈತ 30 ವರ್ಷ ಕಂಬಳ ಜರ್ನಿ ಎಂಚೈತು ಸರ್ ಅನ್ವ ಬಂಡಾರ ಮಾತಾ ವಿಭಾಗದ ಮೆಡ್ಲ ಮಲ್ಪನ ಸುಲಭತ್ ಇರು ತೂದಿಪ್ಪಾರು ಇರ ಪನ್ನೊಂದು 30 ವರ್ಷ ಇವರು ಕಟ್ಟಿದ್ಲ ಒಂಜಿ ಮೆಡಲ್ ಒಂದು ನಕ್ಲ ಒಳ್ಳೆರು ಇದು ಈ ರೀತಿ ಮಾತಾ ವಿಭಾಗದ ಮೆಡ್ಲು ಮಲ್ತಿದ್ದಾರೆ 7 ಬೀಳು ಕಂಬಳದ ಎಂಚೈತು ಕಂಬಳ ಇತ್ತೆ ದುಂಬುಪುರ ನಮ್ಮ ಕಂಬಳ ಅಂಡ ಜನಕುಲ್ನ ತಾಪತ್ರ ಇಜ್ಜಾಂಡ್ ನಮ್ಮ ಗ್ರಾಮಾಂತರ ಹಳ್ಳಿ 2 ಕಂಬಳಗೊಂದು ಒಂಜಿ ಖುಷಿಟ್ ಬರ್ಪುನಕ್ಲಿತ್ತೇರು ಮತ್ತೆ ಜನಸಂಖ್ಯೆ ಎಲ್ಲ ಕಮ್ಮಿ ಆತಂಡ್ರಿ ಕಂಬಳದ ಪ್ರೀತಿ ಎಲ್ಲ ಕೆಲವು ಕಮ್ಮಿ ಆತಂಡ್ರಿ ಅಂಚಾದ ಪುನಃ ದುಂಬುದಕ್ಕೆಲ್ಲ ಇತ್ತೆಗೆಲ್ಲ ಮಸ್ತ್ ವ್ಯತ್ಯಾಸ ಉಂಟು ಏರು ಸಾಂಕುನೆಟ್ ಆವಡು ಖರ್ಚು ವೆಚ್ಚ ಆವಡು ಒಯ್ಟ್ಲ ವ್ಯತ್ಯಾಸಗಳುಂಟು ಅಂಡಲ ಈ ಕಂಬಳದ ಒಂಜಿ ಕೆಸರ್ ಆಯ್ತಾ ಕೆಸರ್ ನೀರ್ ನಟ್ಟಂಡ ಆಯ್ತು ಒಂಜಿ ಇಂದು ಬುಡುಪೂಜಿ ಒಯ್ಪುನ್ ನಮ್ಮನ್ ಐಕೆ ಅಂಚಾದ್ ಎಂಚಾಲ ಎರು ಬೋಡು ನಂಗೆ ಎರು ಕಟ್ಟಡ ಒಂಜಿ ಭಾವನ್ ನಮ್ಗೆ ಬೊಕ ನಮ್ಗೆ ಎರು ಕಟ್ಟಡ ನಮ್ಮ ಊರ್ದ ಒಂಜಿ ಮರ್ಯಾದೆ
ಮೋರ್ಲ ಪಂಪನ ಊರು ಇಡೀ ಮೂಜಿ ಜಿಲ್ಲೆಗಳ ಗೊತ್ತುಂಡು ವಿದೇಶಡ್ಲ ಏರ್ ಪಂಡ ಮೋರ್ಲ ಪಂಡ ಇಂಕ್ಲಂಜಿ ಪುದರುಂಡು ಅವು ಆ ಊರುಗು ಪುದರ್ ಇರುತ್ತೆ ಯಜಮಾನಗಳ ಪುದರ್ ಊರಿಗೆ ಪುದರ್ ಒಂಚಿ ನರಿಂಗಾನ ಕಂಬಳ ನರಿಂಗಾನ ಕಂಬಳ ಈ ನರಿಂಗಾನದ ಊರ್ದ ಪುದರ್ ಅಂತಾರಾಷ್ಟ್ರೀಯ ಮಟ್ಟದ ಬರುಡ ಈ ನರಿಂಗಾನದ ಕಂಬಳನೇ ಸಾಕ್ಷಿ. ಈ ಗ್ರಾಮೀಣ ಪ್ರದೇಶ ಕರ್ನಾಟಕ ಕೇರಳ ಬಾರ್ಡರ್ ಆಯ್ನ ಈ ಜಾಗಿಡ್ ನಮಕ್ ಕಂಬಳ ಆವುಡು ಇತ್ತನ ಮಸ್ತ್ ಜಂತ ಶ್ರಮ ಉಂಡು ದಿಟ್ಟು ಆಂಡಲ ಈ ನರಿಂಗಾನದ ಪುದರ್ ಅಂತಾರಾಷ್ಟ್ರೀಯ ಮಟ್ಟಕ್ಕೆ ಏರುಡು ಅಂತ ಕಂಬಳನೇ ಒಂಜಿ ಸಾಕ್ಷಿ ಅಂತ ನೋಡಿ. ಸರ್ ಏರು ಕಟ್ಟಾರ ಏರ್ನ ಪೂರ ಸಹಕಾರ ಇತ್ತು ಸರ್ ಯಾನೊಂಡ ಏರು ಕಟ್ರೆ ಎನ್ನ ಪಲಾಯನ ಪಲಾಯಲ್ಲಿತ್ತೇರು ಒಂಜಿ ಮೆಗ್ಗೆ ಐತಿ ಎನ್ನ ಪಲ ಎಲ್ಲ ಕೊರೋನಾಡು ಒಂಚೂರು ತೊಂದರೆ ಆಣಿಕ್ಲಿ ಆಯ್ತೀರಿ ಮೆಗ್ಗಿ ಆಗಲು ತಾಪತ್ರ ಯಾನ್ ಮತ್ತು 25 ವರ್ಷ ಇರು ಕಟ್ಟಡಲ್ಲ ಯಾನ್ ಬಯ್ಯ ಬೋಂತೀನಿ ಆಯ್ನಿ ಇರುನು ಪೂರ ತೂಂದಿತ್ತೇನೆ ಪೂರ ವ್ಯವಸ್ಥೆನೆ ಆಯ್ನ ಮಂತೊಂದಿತ್ತೇನೆ ತಾನೇ ವಿಧಿ ನಿರ್ಣಯ ದಾಲ ಮನ್ಪೇರ ಆಪುಜಿ ಇಂಕ್ಲೆ ಒಂಜಿ ಕಣ್ಣು ಬೊಯ್ಲಕ್ಕ ಆತಂಡು ಆಂಡ ನಮ್ಮ ಈ ಕಂಬಳದೇನು ಮುಂದುವರಿ ಪಡತ್ತ ಅದಕ್ಕೋಸ್ಕರ ಚಾಲ ಮಂತೊಂದುಲ್ಲ ಅಂಚಾದ ಇರ್ನ ಮಗೆಲ ಬಾರಿ ಇಂಟ್ರೆಸ್ಟೆಡ್ ಎನ್ನ ಮಗೆಲ ಎನ್ನ ಪಲಾಯಿನ ಮಗೆಲ ಯಾನಿತ್ತ ಯಾನಂಡ ಎಂಚ ಗೊತ್ತುಂಡು ಆಯ್ ಕಾಲೇಜ್ BBA ಮಂತೊಂದುಲ್ಲೆ ಆಗ ಇರುತ್ತ ಭಯಂಕರ ಮಾಡ್ಲು ಪೂರ ನಾ ಕಾಂಟ್ಯಾಕ್ಟ್ ಆಯನೆ ಯಾನ್ ಪೂರ ರೆಡಿ ಪೂರ ಆಯನೆ ರೆಡಿ ಮನ್ಪಿ ಪೂರ ವ್ಯವಸ್ಥೆ ಮನ್ಪಿ ಕಾಲೇಜ್ ಪೂಪನಾಗಲ ಅಂಡ ಇರು ಉಪ್ಪೋಡು ನಮ್ಮ ಮೊರ್ಲದ ಪುದರ್ ಉರಿಯೋಡು ಬಂದ್ ಭಾವನೆ ಜೋಕ್ಲಿಗೆಲ್ಲ ಉಂಡು ದೇವರತ್ತ ನಿರಂತರವಾದ ಮನ್ಪುಗ ಜಾಸ್ತಿ ಉಂಟು. ಸರ್ ಕಂಬಳದ 30 ವರ್ಷದ ಜರ್ನಿ ಕಂಬಳಗೆ ಈತ ಪೂರ ವಿಶ್ವಮಾನ್ಯ ತೆಗೆದುಂಟು ಕನ್ನಡ ನಿತ್ಯ ನಮ್ಮ DCM ಇಂದ ಕಂಬಳಗೆ ಬರೋದಿಲ್ಲ ದಾದ ಒಂದು ಸರ್ ಒಂದು ಇರುತ್ತೆ ಯಜಮಾನರಾದ ಎಂಚ ನಮ್ಮ ಮೂಡು ಕಂಬಳಗೆ ಸಿಎಂಲ ಬೈದಿರಿ ಅದೂರಿ ಕಂಬಳ ನಮ್ಮ ಕಂಬಳ ಬನ್ಪನವ್ ನಂಕ್ 10 ಜನನ ಒಗ್ಗಟ್ಟಾದ ಒಂಜಿ ಪ್ರೀತಿ ವಾತ್ಸಲ್ಯ ಮೂಡುಂಡು ಇತ್ತೆ 10 ಜನ ಒಗ್ಗಟ್ಟಾನ ಐತೆ ಕಾರ್ಲದ ಕ್ಲುಲ್ಲಿರು ಬೆದ್ರದ ಕ್ಲುಲ್ಲಿರು ಕುಡ್ಲದ ಕ್ಲುಲ್ಲಿರು ಕೇರಳದ ಕ್ಲುಲ್ಲಿರು ಬಡಕಾಯ್ದ ಬೈಂದೂರು ಇತ್ತೆ ನಮಕ್ ಒಂಜಿ ಬೈಂದೂರ್ದ ಆಯ್ನಿ ಬೈಂದೂರ್ದಿರು ನಾರಿಂಗಾನ ಆಂಡ ಆ ಊರ್ನು ಸಂಘ ಅಂದು ಕಲೆಕ್ಷನ್ ಮನ್ಪುನ ಕೊಂಡಿ ಆತನ ಕಂಬಳ ಬಗ್ಗೆ ಈ ನರಿಂಗಾನ ಕಂಬಳ ಹಿಂದೂ ಮುಸ್ಲಿಂ ಕ್ರೈಸ್ತರನ ಈ 4 ಗ್ರಾಮದ ಒಗ್ಗೂಡಿಸವನಂಜಿ ಕೇಂದ್ರ ಬಿಂದು ಬರಲಿ ಹಿರಿಯರಾಯನ ಇಂಕಲ ಕಂಬಳ ಹಿರಿಯರಾಯನ 25 ವರ್ಷ ಕಂಬಳ ಮಂತಿನ ವೆಂಕಪ್ ಕಾಜಿ ಅವರು ಎಂಕಲ ಗೌರವ ಅಧ್ಯಕ್ಷರು ಅಂಚನೆ ಎಂಕಲ ಶಾಸಕರ್ಲ ಅಂಚನೆ ಬೊಕ್ಕ ಸಭಾಪತಿಲಾಯನ ಯುಟಿ ಖಾದರ್ ಸಾಹೇಬರು ಈ ಕಂಬಳದ ಅಧ್ಯಕ್ಷರು ಅರ್ನ ಬಾರಿ ಶ್ರಮ ನರಿಂಗಾನ ಕಂಬಳ ಒಂಜಿ ಪೊರ್ಲುಡಾವಡು ಪನ್ನುವ ಉದ್ದೇಶ ಅಂಚನೆ ಎಂಕಲ ಕಾರ್ಯಾಧ್ಯಕ್ಷರು ಪ್ರಶಾಂತ್ ಕಾಜಿಯವ್ರ ಬಗ್ಗೆ ಎಂಕಲ್ ಪನ್ನೋಡು ಜಾರಿಕ್ಲಜಿ ಫಲ ಎತ್ತಲಕನೆ ದಯಬಂಡ ವಾ ವಿಚಾರೋಡ್ಲ ಪ್ರಶಾಂತ್ ಕಾಜಿಯವ್ರ ಎಂಕ್ಲಿನವ್ರು ನೆರ್ಪೇರು ಅವು ಎಂಕುಲು ಕಾರ್ ನೆರ್ಪುಂಡು ಎಂಕಲ ಎಡ್ಡೆಗಿಂದ ಎಂಕುಲು ಎನ್ನುವ ಏಪಲ್ಲ ಬೊಕ ಆರೆಗ್ ಅರ್ನ ಮಂತ್ರ ಕಾರ್ಯಕ್ರಮ ನಮ್ಮ ಒಟ್ಟಿಗೆ ಸೇರಿದ ಮಂತ್ರ ಕಾರ್ಯಕ್ರಮ ಒಂಜಿ ಪೊರ್ಲು ಆವಡು ಅವು ಒಂಜಿ 10 ಜನ ಪನೋಡು ಆ ಕಾರ್ಯಕ್ರಮ ಅಂದ ಅಂಚ ಮಂತೇರಿಗೆ ಅಂದ ಅಂಚ ಅದು ಎಂಕ್ಲಿನ ಪೂರೇನ ಬೊಕ ಎಂಕಲ್ನ ಉಪಾಧ್ಯಕ್ಷ ಯಾನು ಪ್ರಧಾನ ಸಂಚಾಲಕೆ ಅಂಡ ಕಾರ್ಯದರ್ಶಿ ಎಂಕಲ್ನ ನರಿಂಗಾನ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷ ಅಂದ್ರಲ್ಲ ಆರು ಅಧ್ಯಕ್ಷ ಒಂಜಿ ಜನಪರವಾದ 10 ಜನ ಒಗ್ಗಟ್ಟುಗೂಡಿಸೋ ಒಂಜಿ ಜವನಿ ಆರು ಇಂದೆತ ಕಾರ್ಯದರ್ಶಿ ಅಂಡ ಭಾರಿ ಮಲ್ಲ ಬೇಲೆ ಮಂದಿರು ಈ ಕಂಬಳಾಯರ ಆರ್ಲ ಒಂಜಿ ಕಾರಣ ಕಟ್ತಿರಂದು ನಮ್ಮ ಪನೊಳ್ಳಿ ಬೊಕ ಎಂಕಲ್ನ ಉಪಾಧ್ಯಕ್ಷರ ಕರುಣಾಕರ್ ಶೆಟ್ರು ಆರ್ಲ ಒಂಜಿ ಅಟ್ಲ ಟಿಕೆಟ್ 100 ಮೀಟರ್ನ ರೆಕಾರ್ಡ್ ಮಂತಿನ ಆರು ಬೊಕ ಮ್ಯಾಕ್ಸಿಮಮ್ ಡಿಸೋಸಿರ್ ಆರು ಕುತ್ತಾಡ್ ರಾಣಿಪುರ ಕಂಬಳ ಮಂತಿನಾರು ಚೆನ್ನನ ಒಂಜಿ ಸ್ಟ್ರೀಟ್ ಚೆನ್ನೈ ಸ್ಟಾರ್ಟ್ ಆಯ್ನ ಕೂಟನೇ ಕುತ್ತಾರ್ದ ರಾಣಿಪುರದ ಕೂಟ ಅಂಚಾದ್ ಕಂಬಳ ಕ್ಷೇತ್ರಡು ಕಂಬಳ ಬನ್ಪುನೊಂಜಿ ಜನಕುಲಿನ ಒಗ್ಗೂಡಿಸವನೊಂಜಿ ಕೇಂದ್ರ ಬಿಂದು ಬನ್ನೋಡು ಸರ್ ಇತ್ತೆ ಈಡೆ ಮುಟ್ಟ ಇರ್ಲನ ಗಿಡ ನಕ್ಲ ಪೂದರ್ ನೆನಪಲ್ತ ಬನ್ಪುನ ಯಾನ್ ಎಲ್ಯ ನಾಯರ್ಡ್ ಎಂಕಲ್ನ ಫಸ್ಟ್ ಮೆಡ್ಲ್ ಮಂತನಿ ಕೊಂಡಾನ ನಾಗೇಶ್ ಶೆಟ್ರು ಆತ್ ಇರುಬತ್ತು ಪುನಗ ಪುತ್ತೂರು ಕಂಬಳಡ್ ಆತ ಅದೂರಿ ಕಂಬಳಡ್ ನಂಗೆ ಫಸ್ಟ್ ಮೆಡ್ಲ್ ಆತನ ನಾಯರ್ಡ್ ಐದು ಬೊಕ್ಕ ಎಂಕ್ಲಿಗ್ ಬಂಗಾಡಿ ಮೊಹಮ್ಮದ್ ಮೆಡ್ಲ್ ಮಂತೀರು ಐದು ಬೊಕ್ಕ ರವಿ ನಮ್ಮ ಹಳೆದಂಗಡಿ ರವಿ ಮೆಡ್ಲ್ ಮಂತ ನಂಕ್ ಐದು ಬೊಕ್ಕ ನಮ್ಮ ಎರಡು ಮಸ್ತ್ ಜನ ಗಿಡದಿರು ಬೊಕ್ಕ ಅಡ್ಡಬಲೈಡ್ ನಮಕ್ ಗೌಡ್ರು ಎಷ್ಟು ಮೆಡ್ಲ್ ಮಂತನಿ ಗೌಡ್ರು ಎಷ್ಟು ಲೋಕಯ್ಯ ಗೌಡ್ರು ಒಂಜಿ ಬಾರಿ ನೆತ್ತ ಏರು ಗಿಡವನಾರು ಅಂಚ ಆರ್ಲ ಮಸ್ತ್ ಆರ್ ಈ ಲೋಕನು ಬುಡ್ದು ಪತಿರ ಅಂಡಲ ಆರ್ನ ನೆನಪು ಎಂಕ್ಲೆಗ್ ಉಂಡು ನಮ್ಮಲ್ಲ ಅಂಚನೆ ಬೊಕ್ಕ ಪ್ರತಿ ಊರಿನ ನಮ್ಮ ಎರಡು ಗಿಡದ ಮೆಡ್ಲ್ ಮಂದೇರು ಅಂಚ ಅದು ಪುನಗ ಕಂಬಳ ಬನ್ಪುನ ಒಂಜಿ ಎಡ್ಡೆ ಕ್ರೀಡೆ ತುಳುನಾಡದೊಂಜಿ ಕಂಬಳ ಒಂಜಿ ಪೆರ್ಮೆದ ಕ್ರೀಡೆ ಆ ಕ್ರೀಡೆ ಉರಿಯೋಡ್ ಐತೆ ದುಂಬುದ ನೆಷ್ಟದ ಪೀಳಿಗೆ ಕಂಬಳನ ಬಾರಿ
ಲೈಕ್ ಬಂತದಲ್ಲ ಅಂತಾರಾಷ್ಟ್ರೀಯ ಇತ್ತ ದುಬೈ ಅಮೆರಿಕಾಡ್ ಏರ್ ಫೋನ್ ಬಂತಿನ ನಿಕ್ಲ ಮೊರ್ಲದ ಕಂಬಳ ಎಲ್ಲಂಜಿ ಮೊರ್ಲದ ಇಂಕುಲು ಅವ್ಲು ಎಲ್ಇಡಿ ಬಾರ್ದ ತೂವಂದಿಲ್ಲ ಅಂಚ ಅಂತಾರಾಷ್ಟ್ರೀಯ ಮಟ್ಟೋಡ್ಲ ನಿದ್ರೆ ಹೆಜ್ಜಂದೆ ಈ ಕಂಬಳ ತೂಪೇರು ಅಂಚದ್ ಕಂಬಳ ಒರಿಯೋಡು ಬುಳೆಯೋಡ ನಮಲಾಯ್ತೊಟ್ಟಿಗೆ ಬೋಡು ಬುಕ ರಡ್ನಾದು ಕಂಬಳ ಬನ್ಪನ ರಡ್ ದಿನ ಅಂದ್ ಪೂರ ಹಾಯರ ಬಲ್ಲಿ ಇಂಕುಲ್ ಒಂಜಿ ಕಂಬಳ ವ್ಯವಸ್ಥಾಪಕರ ಬನ್ಪನ ಬಂಡ ಒಂಜಿ 24 ಗಂಟೆ ಹೆಚ್ಚಿರ್ಲ ಒಂಜಿ ಪತ್ ಒಂಜರ ದಿನ ಮುಗಿಪುನ ಒಂಜಿ ವ್ಯವಸ್ಥೆ ಅವಡು ಅಪಗ ನಂಗೆ ಆರೋಗ್ಯಗಳೆಡ್ಡೆ ಇರುತ್ತ ಆರೋಗ್ಯಗಳೆಡ್ಡೆ ಪೂರೆರೆಗಳೆಡ್ಡೆ ಪನ್ಪನ ಇಂಕಲೊಂಜಿ ಅಭಿಲಾಷೆ ಬೊಕ ರಡ್ನೆ ಅದು ಈ ಕಂಬಳ ನನಲ ಇಂಕಲ ನಿರಂತರವಾದ ಆವಡು ಬೊಕ ರಡ್ನೆ ನಮ್ಮ ಈ ಕಂಬಳನ ಬ್ಯಾಂಗ್ಳೂರು ಕಂಬಳ ಬುಂಡ ನಮ್ಮ ಕಂಬಳ ಮೆಡ್ಲ್ ಕೋರ್ನ ಕಂಬಳ ಇಜ್ಜಿ ಮೂಜಿ ಜಿಲ್ಲೆ ಇಡ್ಲ 4 ಮೆಡ್ಲ್ ಜಪ್ಪುನಾಗ ವರ್ಷಲ ಬಳ್ಳಿದ ಪದಕ ಮೊಮೆಂಟ್ ಕೊಡ್ದು ಪ್ರತಿ ಇರುತ್ತ ಇಲ್ಲಡೆ ಪೋನಾಗ ಆಗೊಂಜಿ ಮೊಮೆಂಟು ಒಂಜಿ ಬಳ್ಳಿದ ಪದಕ ಎಂಕುಲು ಆ ಸ್ಪರ್ಧೆಗೆ ಭಾಗವಹಿಸಿನಕ್ಕೆ ಎಂಕುಲು ಒಂಜಿ ಗುರುತು ಒಂಜಿ ಉಂಡು ಆಕಲ ಇಲ್ಲ ಏಪಲ ಅಂಚಾದ ಪುನಃ ಪ್ರತಿ ಕಂಬಳ ಎಂಕುಲು ಪನ್ಪನೆ ಒಂಜಿ 4 ಪ್ರೈಸ್ ಇತ್ತಂದ್ರೆ ಎಡ್ಡೆ ಇರುತ್ತ ಯಜಮಾನರಿಗೆ ಒಂಜಿ ಅವು ಖುಷಿದಾಯಕವಾದ ವಿಚಾರ ಅಂದು ಯಾನ್ ಪನೊಂದುಲ್ಲ ನಮ್ಮ ಇಲ್ಲ ನಮ್ಮ ಇಲ್ಲಲ್ಲಿ ಮೂಜಿ ಇರ್ಲಿಲ್ಲ ಮಿನ್ನು ರಾಜಿ ಒಂಜಿ ಕಂಜುಂಡು ಬೊಕ ರಡ್ನೆ ನಂಕ್ ಬೋಡಿತನ ನಮ್ಮ ಜವನೇರ್ನ ಇರ್ಲು ಪುರೋಲ್ಲ ಅಡ್ಜಸ್ಟ್ ಮಂತ್ ಗಿಡವ ಇತ್ತ ಬೈಂದುರ್ದೇರುಂಡು ನಮ್ಮಡ ಇತ್ತ ಬೈಂದುರ್ದುಂಡು ಮಾಣಿದ ಬಿರಂಜಿಯರುಂಡು ಬೊಕ ಅರ್ಗಿಲ್ದವಿರುಂಡು ಪೂರ ನಮ್ಮ ಒಟ್ಟು ಪಾರ್ದ ಗಿಡವ ಪೂರ ನಮ್ಮ ಬಂಧುಲು ಒಟ್ಟಿಗೆ ಸೇರಿದ ನಮ್ಮ ಇರು ಗಿಡವ ನಮಕ್ ಏರ್ಗೆ ಹೆಣ್ಲು ಇಜ್ಜಿಂದ ಬನ್ಪುಜೀರ ಅಂಚಾದ್ ಇದೆ ಬಹುಮುಖ್ಯವಾದ ಈ ಈರ್ನ ಊರ್ದ ಕಂಬಳಾಡಿ ಇನಿ ಒಂಜಿ ಮುಜಿನಾಲ್ ವಿಭಾಗ ಸ್ಪರ್ಧೆ ಮಲ್ತೊಂದುಲ್ಲ ಯಾನ ಎನ್ನ ಊರ್ದ ಮೂಡ್ಲೊಂಜಿ ಐನಿ ವಿಭಾಗ ಇರುಗಿಡತ್ತ ಮುನ್ನೋಡು ಇಂಕ್ಲಿ ಫಸ್ಟ್ ಮೆಡ್ಲ್ ಆದ ಡಬಲ್ ಐಡ್ ಬೊಕ್ಕ ಮೂಡ್ಲ ಸೆಮಿಟ್ ಪೋಯಿನ್ ನಮ್ಮ ಇಂಕ್ಲ ಊರ್ದ ಕಂಬಳ ಯಶಸ್ಸಿದಾಯಕ ಅವಾರ್ಡು ನರಿಂಗಾನದ ಪೂದರ್ ಮೊರ್ಲದ ಪೂದರ್ ಒರಿಯೋಡು ಉದ್ದೇಶಡು ಇಲ್ಲ 4 ವಿಭಾಗ ನಮ್ಮ ಏರು ಗಿಡ ಒಂದಿಲ್ಲ ಅಂಚಾದ್ ರಡ್ಡಬಲ ಎಬಿ ಕನಪಲೈ ನಾಯರ್ದ ನಿರಂತರ ಆದ ಆ ದೇವೇರು ಈ ಮನ್ನದ ದೇವೇರು ಸತ್ಯಲು ಪೂರ ನಂಕ ಏರು ಗಿಡವನ ಶಕ್ತಿ ಹೈರ ಆರೋಗ್ಯನ ಪೂರೇರೆಲ್ಲ ಒದಗಡು ಈ ಕಂಬಳಡಿತನ ಏರು ಭಾಗವಹಿಸಿದ್ದೇರೆ ಆಕ್ಲಿಗೆ ದೇವೇರು ಎಡ್ಡೆ ಆರೋಗ್ಯ ನೆಮ್ಮದಿ ಭಾಗ್ಯನ ಕೊರಡು ಪ್ರತಿ ಏರಿಯಾಗಳ ಬಹುಮಾನ ತಿಕ್ಕೊಂಡು ಬನಿಯ ಸಾಧಿಸಿ ಕಂಬಳ ಬಂದ್ಬಿನ ಪ್ರತಿ ಏರಿಯಾಗಳ ಬಹುಮಾನ ತಿಕ್ಕುನ ವಿಷಯ ಆಯ್ತು ಅಂಡ 10 ಜನ ಪಾಲ್ಪಡ ಒಂಜಿ ಅವಕಾಶನೇ ಮಲ್ಲ ನಂಗೆ ಸರ್ ಒಟ್ಟು ಎನ್ಮ ಇರ್ಲಿಲ್ಲ ಅಂಡ 4 ಜೊತೆ ನೀನು ಜಪಡಾತಾರೆ ಇಂದು ಮೋಸ್ಟ್ಲಿ ನಾಯರದ ಎಲ್ಲಿಟ್ ಇಂದು ಮರೋಡಿದ ಏರುಳ ಒಂಗರೆತ್ತುಲ್ದ ಕಾಲಿಲ್ಲ ಸಿದ್ದಗಟ್ಟ ಒಂಗಾರೆಟ್ಲದ ಬೊಕ ಮರೋಡಿದ ಅಂತ ನಾಯರದ ಎಲ್ಲಿಟ್ ಒಂಜಿ ಜೊತೆ ಹಾಕೊಂಡವು ಎಂಚ ಬಾರಿ ಎಡ್ಡೆ ಬಾರಿ ಪಾಸನ್ 14 ಚಿಲ್ಲ ಎಡ್ಡೆ ಬಾರಿಯ ನಮ್ಮ ಕರೆಕ್ಟ್ ಮಾನಿದ ಮಿನ್ನು ಇರು ನಮ್ಮ ದೇತೊಂದ ಪರ್ಚೇಸ್ ಬಂದ ಇರು ಅಡ್ಡಬಲ ಇಡು ಐಗಿತ್ತೆ 3 ಮೊರಡಿ ಮಿನಿ ತಾಟೆ ಬಾಡಿನಿ ಇನಿ ನಮ್ಮ ಮಾನಿದ ಕಾಲನೆ ಬಾಡೋದಲ್ಲ ಕಾಲೆಲ್ಲ ಮಾನಿದ ಮಿನ್ನಲ್ಲ ಮುಲ್ಕಿಡ್ ಸೆಕೆಂಡ್ ಮಿಡ್ಲ್ ಆತನೆ ರೆಡ್ ಕಂಬಳಡು ಸೆಮಿಟ್ ಪೋಯಿ ರಾಜಿ ಪಡಿವಾಲ್ ಸರ್ ರಾಜೇಂದ್ರ ಪಡಿವಾಲ್ ಚಾಂಪಿಯನ್ ಆಯ್ನ ಏರು ರಾಜಗೆ ಆಯ್ ಒಂದು ಅರ್ಗಿಲ್ದ ಮುಲ್ಕಿ ರಾಜೆ ಮುಲ್ಕಿ ರಾಜೆ ಅರ್ಗಿಲ್ದ ಇರೋಂದಿತ್ತರು ಮುಲ್ಕಿದ ರಾಜೆ ಬೆಲಿ ಕೈಪಡ ಮಸ್ತ್ ಮೆಡ್ಲೈನರು ಇದು ಕನಪಲ ಇದ ಮೊಳೆಬೈಲ್ದು ರಾಜ ಮತ್ತೆ ಕುಟ್ಟಿ ಮೊಳೆಬೈಲ್ದು ಕುಟ್ಟಿ ಮತ್ತೆ ನಮ್ಮ ಪ್ರೀತಿಯ ವ್ಯಕ್ತಿಯವರು ಬೈಂದೂರಿಂದ ನಮ್ಮ ಅಲ್ಲಿಗೆ ಬಂದಿದ್ದಾರೆ ಗಂಗೆಬೈಲು ಹಾಗೆ ಅವ್ರು ಸಹ ಅಲ್ಲಿ ತುಂಬಾ ಮೆಡ್ಲ್ ಮಾಡಿದ ಕೋಣ ಅದು ವ್ಯಕ್ತಿಯವರು ಆದ ಕಾರಣ ಅದು ಈಗ ಕನ್ನಡಗೆಯಲ್ಲಿ ಹೌದು ಸರ್ ಇತ್ತು ಪಾತಿರ 10-30 ವರ್ಷದ ಕಂಬಳದ ಇತಿಹಾಸ ಮಾತಾ ವಿಭಾಗಡ್ಲ ಮೆಡ್ಲ್ ಮಲ್ತನ ಇರ್ತ ಯಜಮಾನ್ರು ಮೋರ್ಲಕ್ಲು ಊರದ ಕಂಬಳಡ್ಲ ಇತ್ತ ಕರೆಕ್ಟ್ ಜೊತ್ತೊಂದಿಲ್ಲರು ನನಾದ ಶುಭ ಅವಡು ಸರ್ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲಿ ಟಿವಿ ವಾಯ್ಸ್ ಆಫ್ ಪುತ್ತೂರುಗು ಇಂಕ್ಲಿ ಮಸ್ತ್ ಸ್ವಾಗತ ಬಂತದಲ್ಲ ದಯಬಂಡ ಕಂಬಳ ನಿತ್ಯ ಪ್ರತಿ ಭಾಗ ಪ್ರತಿ ಎಂದಿಟ್ಲ ಹೆಂಗಳ್ಳ ತೋಜ್ಪವನ ಒಂಜಿ ವ್ಯವಸ್ಥೆ ಮಂತಂದಿಲ್ಲಾರು ಜನಕ್ಲಿ ಮನ ಮುಟ್ಲಕ ನಿಕ್ಲು ಮಂತಂದಿಲ್ಲಾರು ನಿಕ್ಲ ಸೇವೆಲ್ಲ ನನ್ನ ನಿರಂತರವಾದ ಕಂಬಳ ಉಪ್ಪಾಡು ಬಂಡದ ಆ ದೇವೇಡ ಆಶಿಸದು ನಿಕ್ಲ ಇಲ್ಲ ಥ್ಯಾಂಕ್ ಯು ಸರ್